ಅಡಿಗೆ ಪುರ ಮಲ್ಪರಂಡು ಇನಿ ಅಡಿಗೆ ಪುರ ಹೊಸ ಜವಾಬ್ದಾರಿ ಸೊ ಇತ್ತೆ ಡ್ರೆಸ್ ಅಂಗಡಿ ಪರಂಡು ಇನಿ ತೋಚ್ಪಾದುಲ್ಲಿ మన నల్పని వర్షದ చౌತಿ ನಂದಿನಿ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನಿ ಚೌತಿದ ಬ್ಲಾಗ್ ಬಂದಾಗ ಮಸ್ತ್ ಲೇಟ್ ಆಗ್ತದೆ ದಯಪಂಡ ಅಷ್ಟಮಿದ ಇನಿ ಪಾಡೋದಿಲ್ಲ ಚೌತಿದ ಬಂದ ಮಸ್ತ್ ಲೇಟ್ ಆಗ್ತದೆ. ಸೊ ಇನಿ ಅಡಿಗೆ ಪುರ ಮಲ್ಪರಂಡು ಇನಿ ಅಡಿಗೆ ಪುರ ಹೊಸ ಜವಾಬ್ದಾರಿ ಎನ್ನ ಭಯಂಕರ ತಮ್ಮೆ ಭಯಂಕರ ಫೇಮಸ್ ಅಂಚದ ಯಾನು ಪುರ ಬೇಲೆ ಮಲ್ತದ ಬೊಕ್ಕ ಬ್ಲಾಗ್ ಮಲ್ಪದ ಅದ ಪೂರ ಚೌತಿಗೆ ಸ್ಪೆಷಲ್ ಮಲ್ತದೆ ಪೂರ ತಚ್ಪಾವೇನು. ಸೊ ಇನಿ ಇಂಕ ಪಾಯಸ ಮಲ್ಪರಂಡು ಯಾರು ಮಲ್ಪರೆ ವರ್ಷ ಹಸ್ಬೆಂಡ್ ಮಲ್ತಿದ್ದೀರಿ ಈ ವರ್ಷ ಯಾರು ಮಲ್ಪರೆ ತುಕ ಏನು ಚಾಪಡೊಂದು ಬೊಕ್ಕನು ಪೂರ ಬೇಲೆ ಬೊಕ್ಕನು ಬ್ಲಾಗ್ ಮಲ್ಪನೆ ಕಂಟಿನ್ಯೂ ಮಲ್ಪ. ಓಕೆ ಫಸ್ಟ್ ಬಂದು ಕಂದ ಅಂಡು ಐಕ ಬನ್ನಿ ತುಕ ಅಡಿಗೆ ಅದು ಬೊಕ್ಕನು ಬ್ಲಾಗ್ ಕಂಟಿನ್ಯೂ ಮಲ್ಪ. 3 hours later ಇತ್ತು 1:50 ಪೂರ ಬೇಲೆ ಅಂಡ ಅಡಿಗೆದು ಪೂರ ಅಂಡು ಏನು ಪೂರ ಮಲ್ತೆ ಫ್ಯಾನ್ ಪಾಡ್ದರೆ ಪಂಡನೆಲ್ಲ ಒರೆಸಿದೆ ಮುಂಗೋಡ ಫ್ಯಾನ್ ಚಾಕು. ಸೊ ಇದು ಅದು ಪೂರ ವೆರೈಟಿ ಮಲ್ತದೆ ಅಂತ ಪಾಯಸ ಮಲ್ತದೆ ಫಸ್ಟ್ ಟೈಮ್ ಎಂಚೋತಲ್ಲಿ ಗೊತ್ತಿಜ್ಜಿ ಚೂರು ಚಪ್ಪೆ ಆಗ್ತದೆ ಪಂಡ ಚೀಪಿಜ್ಜಿ ಬೆಲ್ಲ ಚೂರು ಕಮ್ಮಿ ಅಂದು. ಸೊ ಯಾನು ಪಲ್ಲೆ ಮಿಕ್ಲಿಗೆ ಯಾನು ಇನ್ನು ಅಡಿಗೆ ತುಚ್ಪಾವಿ. ಸೊ ಮುಲ್ಪ ಕಡಲೆ ಮನೋಲಿ ಗಸಿ ಉಂಟು ಗಸಿ ಕಡಲೆ ಮನೋಲಿ ಗಸಿ ಮಲ್ತದೆ ಒಂದು ಲಾಸ್ಟ್ ಮಲ್ತೀನಿ ನೆಕ್ಸ್ಟು ಒಂದು ತಚ್ಪಾವೆ. ಸೊ ಫಸ್ಟ್ ಟೈಮ್ ಪಾಯಸ ಮಲ್ತಿದ್ದೆ ಫಸ್ಟ್ ಟೈಮ್ ಮಲ್ತೀನಿ ಚೂರು ಅಂಚಿನ ಚಾಪುಂಡು ದಯಬಂಡ ಫಸ್ಟ್ ಟೈಮ್ ಒಂಜಿ ಪಾಯಸ ಮಲ್ತೀನತ್ತ ಅಂಚಾದು ನಾನು ಅಡ್ಜಸ್ಟ್ ಆಪು ಸರಿ ಆಪು ನಾನು ಪರ್ಫೆಕ್ಟ್ ಅದು ಮಲ್ಪೆ ಇನ್ನು ಒಂದು ದಿನ ಚೂರು ಚಪ್ಪೆ ಅಂಡು ಪಾಯಸ ಪಂಡ ಚೂರು ಬೆಲ್ಲ ಕಮ್ಮಿ ಅಂಡು ಚೂರು ನೀರು ಜಾಸ್ತಿ ಆಗ್ತದೆ ರೆಡ್ ಅಂಡ ನೆಕ್ಸ್ಟ್ ಒಂದು ತಚ್ಪಾಯ. ನೆಕ್ಸ್ಟ್ ವೆಜಿಟೇಬಲ್ಸ್ ಸಾಂಬಾರು ಮಲ್ತದೆ ಒಗ್ಗರಣೆ ಪಾಡ್ದೆ ಫಸ್ಟ್ ಟೈಮ್ ಒಗ್ಗರಣೆ ಮಾಡ್ತಿದ್ದೆ ಕಜಿಪುಡು ಸಾಂಬಾರ್ದು ನಿಜ ನಾನು ಇಂಕ ಪೋಡಿಗೆತ್ತ ಒಗ್ಗರಣೆ ಪೂರ ಕೊಪ್ಪುನೆತ್ತ ಅಂಚಾತು ಇದು ಪೂರ ವೆರೈಟಿ ಅಂದು ಅದು ಪೂರ ಆಗ್ತಿದ್ದೆ. ನೆಕ್ಸ್ಟ್ ಇತ್ತು ಒಣಸ್ ಮಾಡ್ಕೊಂಡು ಬೊಕ್ಕ ಮಮ್ಮಲೆಲ್ಲ ತೊಂಬರ್ರೆಂಡೆಲ್ಲ ಎಲ್ಲ ಮುಟ್ಟಿದ ಮಲ್ಮಲ ಅಲ್ಲೇನು ವೀಡಿಯೋ ತೋರಿಸ್ತಾರೆ ಹಾಕೋದಿಲ್ಲ ಪಂಡ ಅವ್ರಿಗೆ ಪರ್ಮಿಷನ್ ಇಜ್ಜಂದೆ ಅಲ್ಲ ಪೇರೆಂಟ್ಸ್ನ ಪಂಡ ಅಮ್ಮನ ಹತ್ರ ಪರ್ಮಿಷನ್ ಇಜ್ಜಂದೆ ನಾನು ಅಲ್ಲೇನು ವೀಡಿಯೋ ಪಾಡ್ದೆ ಹಾಕ್ಬಿಟ್ಟು ಹೆಚ್ಚಾದು ಅಲ್ಲೊಟ್ಟಿಗೆ ಪಂಡ ಕೈಕಂಬ ಉಂಡು ಚೌತಿ ಗಣಪತಿ ತೀಯರೆ ಎಲ್ಲ ಫೇವ್ರೇಟ್ ದೇವಿಯರು ಪಂಡ ಇಂಕ ಗಣಪತಿ ದಾದ ನಾವು ಗೊತ್ತಿಜ್ಜಿ ಮೆರವಣಿಗೆ ಶೋಭೆ ಹತ್ತ ಪೋಪಣಕ್ಕೆ ಒಂಥರ ಎಮೋಷ್ನಲ್ ಆಗ್ತದೆ ಯಾಕಂದ್ರೆ ನೀರಿಗೆ ಪಾಡುವಿರತ್ತ ವಿಸರ್ಜನೆ ಮಲ್ಪುವಿರತ್ತ ಅನ್ನೋಜಿ ಎಮೋಷ್ನಲ್ ಆಗ್ತಾನೆ ಅಂಚದಾದನ ಹೆತ್ತೇನಿ ಪೋಡು ರಗ್ಡಿ ಡ್ರೆಸ್ ದಿರ್ತದೆ ಅವೆಲ್ಲ ತುಷ್ಪಾವೆ ಅನ್ನ ಎಂಚ ಒಂದು ಡ್ರೆಸ್ ಅಂದ ಒಂಜೀನಿ ಪಾಡುವೆ ಬೊಕ್ಕೊಂಜಿ ಎಲ್ಲ ಶೋಭಾಯಾತ್ರೆ ಪೋನ ಪಾಡುವೆ ಅವು ಬ್ಲಾಗ್ ಬೇತೆ ಮಾಡ್ತಾರೆ ಶೋಭಾಯಾತ್ರೆದ ಮೆರವಣಿಗೆದ ಬ್ಲಾಗ್ ನಾನು ಬೇತೇನೆ ಮಲ್ಪ ಇನ್ನಿತ ಬ್ಲಾಗ್ ಚೌತಿ ದಾನಿದ ಬ್ಲಾಗ್ ಪಾಡುವೆ ನಾನು ಫಸ್ಟಿಗೆ ತೂಕ ನಿಮ್ಮೆನ್ನ ಮಮ್ಮಲೇನು ಅಲ್ಲೆಲ್ಲ ತುಂಬ ಪೋಡು ಕೈಕಂಬ ಪೋದು ಎಲ್ಲ ಅಂಗಡಿ ಪೂರ ಪೋರಂಡು ಅವತ್ತೆಲ್ಲ ಶಾಪಿಂಗ್ದ ವೀಡಿಯೋ ಎಲ್ಲ ಮಲ್ಪೆ ಎಂಚ ಹಾಕೊಂಡು ದಿನದ ದಿನ ಫಸ್ಟ್ ಉಗ್ಗ ಉಂಟ ಫಸ್ಟ್ ಇನ್ನಿತ ವೆರೈಟಿ ಪೂರಂಡು ಅವೇನು ಒಣಸ್ ಮಲ್ಪುದು ಬೊಕ್ಕ ರಪ್ಪ ಕೊಪ್ಪಿದ್ದು ಎನ್ನ ಫ್ರೆಂಡು ನೋಡ್ತೀನಿ ಸ್ಟೇಟಸ್ ಇದ್ದು ಗೊತ್ತಿದ್ದು ಮೆರವಣಿಗೆ ಎಂಚಲೇ ಕಟ್ಟೆ ಬಂಡ ಕಿನಿ ಕಂಬ್ಲ ನಮ್ಮ ಮುಂಚೆ ಭಜನ ಮದುವೆ ಉಂಟು ಅಲ್ಪ ಫಸ್ಟ್ ಕನತ ದೀಪಿರಿ ಅಲ್ಪ ಪೂಜೆ ಪೂರ ಆತು ಬೊಕ್ಕ ಅವೇನು ಮೆರವಣಿಗೆ ಕೈಕಂಬ ತಂಪೋದು ಅವಳು ಕುಲ್ಲಾದು ಒಂಜಿ ದಿನ ಕುಲ್ಲಾದು ಮನದೋಣಿದ ದಿನ ಮೆರವಣಿಗೆ ಕೊಪ್ಪಿನಿ ವಿಸರ್ಜನೆಗೆ ಅಂಚ ಐತಯ್ಯನ
ಸಿಟ್ಟಿಂಗ್ಸ್ ಕೆಲ ಉಂಡು ಅವೇನು ಫಸ್ಟ್ ಪಾಡು ಅವೇನು ಕೂಡು ಬೊಕ್ಕದ ನೆಕ್ಸ್ಟ್ ಏನು ಪೋರ್ತಿನೆತ್ತ ಬ್ಲಾಗಿಂಗ್ ಪಾಡು ಫಸ್ಟ್ ಇತ್ತದ ಮೆರವಣಿಗೆ ಗಣಪತಿ ದೇವನ ಬತ್ತಿನ ಮೆರವಣಿಗೆದ ಬ್ಲಾಗ್ ಪಾಡುವ ವಿಡಿಯೋ ಪಾಡುವ ಅವೇನು ಫಸ್ಟ್ ಕೂಡೆ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ. ಬ್ಲಾಗ್ ಕಂಟಿನ್ಯೂ ಮಲ್ಪುಗ ಅಂದಿನಿ ಆ್ಯಂಡ್ ಇಲ್ಲಿ ಮುಲ್ತ ಪೂರ ನೇಚರ್ ತೂನಾಗ ಬ್ಲಾಗ್ ಮಲ್ಪುಗ ಅಂದಪ್ಪು ಇಷ್ಟೊಕ್ಕಂತಲೇ ಏನೆಂದು ಹೆಸರಿಡಲಿ ಈ ಚಂದ ಅನುಭವಕ್ಕೆ ಈಗಂತೂ ಹೃದಯದಲ್ಲಿ ನಿಂದೇನೆ ಚಟುವಟಿಕೆ ಇಲ್ಲಡು ಬ್ಲಾಗ್ ಮಲ್ತಜ್ಜಿ ಅಡೆ ಪೋದು ಬ್ಲಾಗ್ ಮಲ್ಪಗ ಅಂದ ಅಂಡ್ ಮುಲ್ತ ನೇಚರ್ ತೂನಾಗ ಮನಸ್ಸು ತಡೆ ಇಜ್ಜಿ ಒಂಜಿ ಕ್ಲಿಪ್ ಒಂಜಿ ದೆತ್ತಂಡ ವೀಡಿಯೋ ದೆತ್ತಂಡ ಒಂಜಿ ಶೋ ಮೂಮೆಂಟ್ ವೀಡಿಯೋ ಮಲ್ತಂಡು ಇಟ್ರೋಕತ್ತ ಅಂಚ ಏನಿತ್ತು ಇಲ್ಲಡು ಪೋಂದುಲ್ಲೆ ಏನ ಡ್ರೆಸ್ ಒಂಜಿ ಪಸತ್ತು ಕೂಡ ಒಂಜುಂಡು ಅವೆಲ್ಲೇ ಮೆರವಣಿಗೆ ಶೋಭಾಯಾತ್ರೆ ಉಪ್ಪುಂಡು ಅತ್ತ ಗಣಪತಿನ ಅಪಗ ಪಾಡ್ಗ ಅಂದು ಇತ್ತ ನೆತ್ತ ವೀಡಿಯೋ ಇತ್ತ ಫುಲ್ ಏನು ಮಲ್ಪ ಫಸ್ಟ್ ಇಲ್ಲಡೆ ಪೋದು ಬೊಕ್ಕ ಬಿದ್ದಂಗೆ ಮಲ್ಪ. 2 hours later. ಕೈಯ ಹಾಡಿದವರಿಗೂ ಹಾಡದವರಿಗೂ ಭಕ್ತಿಯಿಂದ ನಮಿಸಿದವರಿಗೂ ಭಗವಂತನ ಅನುಗ್ರಹ ಸದಾ ಕ್ರೀಡೆಯಾಡುವ ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ
Later. ಸೊ ಎಂಕ್ಲಿತ್ತೆ ಓದು ಬತ್ತ ಅಜ್ಜನ ಪದ್ಯ ಅದು ಬತ್ತ ಯಾನು ವ್ಲಾಗ್ ಪಾಡ್ದೆ ತೂಲೆ ಡ್ರೆಸ್ ತೆಪ್ಪರ ಇದು ಪೋಂದಿಲ್ಲ ರಡ್ಡು ಜನ ಎಂತ ಎರಾಪಿದ ಅಲ್ಲ ಕೈ ಹೋಗಿ ತಚ್ಕೋನಿನ್ನ ಕೈ ಮಲ್ಪು ಓಟ್ ಪಾಡು ಅಂದಿಲ್ಲ ಸೊ ಇತ್ತೆ ಡ್ರೆಸ್ ಅಂಗಡಿ ಪೋರುಂಡು ನಾನು ಎಲ್ಲದ ವಿಡಿಯೋ ಮಲ್ಪ ಶೋಭೆ ಹತ್ರ ಕೊನೆಗೆಲ್ಲ ಬ್ಲೂ ಕಲರಲ್ಲಿ ಚೋಕೊಂಡದ್ದು ಒಂದು ಮೊರಣಿ ಒಂದೇ ದೇಶದಲ್ಲಿ ಇಟ್ಕೊಂಡ್ರೆ ಅತ್ತು ಒಂದು ಮಕ್ಕ ನನ್ನ ಪೂಜಿ ಉಪ್ಪು ಅಂಚಿನ ಹತ್ತು ಕೂಡ ಪ್ಯಾಟರ್ನ್ ಚೇಂಜ್ ಆನಂದು ಇಂಕ್ ಲೈಕ್ ಅಂದಿತ್ತು ಮಲ್ಲ ಲೈಕ್ ತನೆ ಕಾದು ಸೈಡ್ ಬಚ್ಚಿ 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 ಓಡಿರ ಹೆಂಗ್ ಗೊತ್ತಿ ಡಿಯರ್ ಜಾಗಲ ಬೆಲ್ಟ್ ಉಂಡು ಮಕ್ಕ ಏರ್ಲ ನೀವು ಉಪದ್ರ ಮಂತ್ರ ಅಪ್ಪ ಕೈಟ್ ಇತ್ತು ನಿಮಗೆ ಗೊತ್ತಾಗ ನಾವು ಕೈಟ್ ಉಂಡು ನಿಮ್ಗೆ ಸಾಲ ಸೈಡ್ ಎತ್ತ ಟಕ್ ಟಕ್ ಅಲ್ಲಯ್ಯ ಉಂಡೇನು ಪುರ ಮುರಾಣಿ ತೀಕುದುಂಡ ಅತ್ತು ನಿಕ್ಕೇತು ಏತು ಏ ಒತ್ತಿ ನನ್ನ ನೆಕ್ಸ್ಟ್ ಪಾರ್ಕ್ ಭಗವಾನ್ ಇದೆಪ್ಪ ಇದು ಚೆಂದ ಉಂಟು ಅದು ಕಲ್ಲರ್ ಇದಾಯ್ತು ಎಲ್ಲೋ ಚೆಂದ ಉಂಟು ಇವತ್ತು ಬಂದು ತಗೊಳ್ಬೋದಿತ್ತು ಇವತ್ತು ಮತ್ತೆ ಸ್ಟಿಚ್ ಹಾಕ್ಬೋದಿತ್ತು ಅವು ಶೋಕುಣ್ ಆ ಥರ ಅದು ಇದು ಕಣ್ಣು ಹೊಡಿಯುತ್ತದೆ ಕಣ್ಣಿಗೆ ಅದು ತಾಂತೆ ಬ್ಲ್ಯಾಕ್ ಇದು ಶೋಕೊಂಡತ್ತೆ ಗೈಸ್ ಶೋಕೊಂಡ್ ಯು ವಾಕ್ ಇನ್ ಟು ಅಲೋನ್ ಏ ಚಿನ್ನ ಮಾರುಷೆ ಶೋಕೊಂಡ್ ದಾದಾ ಹಾಂ ಎಲ್ಲೇ ಹಾಂ ಅವನು ಇಜ್ಜ ವೀಡಿಯೋ ಇಜ್ಜ ದೇ ದಾದ ಹೋ ಪೂರ ಹೋಯ್ತು ಓ ಬನ್ನಿ ನಿಖಿಲ್ ಇಂದುವಾ ಹಾಂ ಈ ಟೈಪಲ್ಲಿ ಅಲ್ಲ ನೀನು ಹೇಳಿದ್ದು ಅಲ್ಲೇ ಪೂರ ಶೋಕು ಶಾಕದ ಇನ್ನೀ ತೋರಿಸ್ತಾವಲ್ಲಿ ಅಂಥದ್ರಲ್ಲಿ ಕೇಳು ಅಂಥದ್ರಲ್ಲಿ ಅಲ್ಲ ನಿಮಗೆ ಅದೇ ಕೋಟ್ ಟೈಪಲ್ಲಿ ಬರೋದದು ಅದನ್ನೇ ಹೇಳಿದ್ ನಾನು ಏನು ನೋಡೋದು ಅದೆಲ್ಲ ಬೇಡ ಹಾಗೆ ಪಾರ್ಟಿಗೆ ಹಾಕೋದು ಹಾಂ ವೈಟ್ ಐಟು ಮತ್ತಿಂಗಾಂಡು ಇತ್ತೆ ಕೂಡ ಅಡೆಗೆ ಹೋಗೊಂದಿಲ್ಲ ನನ್ನ ಹಸ್ಬೆಂಡ್ ಬರ್ಪುನಾರಿಲ್ಲ ಐಕ್ ಕೂಡ ಗಣಪತಿನ ಕಟ್ಟದಲ್ಪ ಹೋಗೊಂದಿಲ್ಲ ಹೋಯ್ ನನ್ನ 40ನೇ ವರ್ಷದ ಚೌತಿ ಮುಲ್ತ ಗಣೇಶನ ಗಟ್ಟೆ ನನ್ನದಿಗೆ ಅದು ಬೇಕಲ್ಲ ಅಲ್ಲಿಂದ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಬೆಂಗಳೂರು ಮಠ ಮಹಾದೇವಿ ಕಟೀಲೇಶ್ವರಿ ಸಿಂಗಾರೊಡು ಮೆರೆದೆ ಮಹಾದೇವಿ ಕಟೀಲೇಶ್ವರಿ ಸಿಂಗಾರೊಡು ಮೆರೆದೆ ತನ್ನ ಮಲ್ಲಿಗೆ ಅಲಂಕಾರವು ತೆರೆದೆ ಸಂತೋಷನು ಪಡೆದೆ
ದಿನ ನಿಲವೋನುಂಡು ಪನುವನ ಪೆಟ್ಟು ಸಂಗತಿಲು ದಾಂತನ ನಿಲೆ ಇದ್ದಿಡರ ಅತಿಯಾದ ಕಳಂಕದಿಂದಿದ್ರ ಪಾಲೆ ನಂದಿನಿ ನಿನ್ನ ಎಟೆಪ್ಪುದಲ್ಲಿ ಪೊಗು ಓಕೊಲುದು ಕನಕುಟ್ಟುದ ಮನೆ ನಡುಟು ಕಲೆದಿಂಚಿದುಂತುದೆ ದಿಟ್ಟಿ ಮುಡ್ಲ ಪಾಲೆ ದಿಟ್ಟಿ ಕಟ್ಟಿ ಅಂಗಲು ತೆಡಿಪಾಲ ಅಪ್ಪೆ ಉಳ್ಳಾಲ್ದಿ ಬತ್ತಿದ ಪಾಪುಡು ಈ ಕರೆದು ಆ ಕರಿಕು ಒಂದಾಯರಪ್ಪೆ ಅಪ್ಪೆ ಈರ್ನ ಮಗನ ನಂದಿನಿಗೆ ಜಾಬಾಲಿ ಋಷಿಕಲ್ಲ ಶಾಪುದ ಪೋಡಿಗೆ ಆ ಶಾಪುನು ಪಿರಿಮಲ್ತು ಕೊರ್ಲಪ್ಪೆ ಬಾಲೆ ಕುರಿ ಶಾಪುನು ಈ ಕರಿತದೇ ತೀರೋಡು ಪಿರಿಮಲ್ಪರೆ ಸಾಧ್ಯನೇ ಇಜ್ಜಿ ಮಗ ಅಪ್ಪೆ ಸೊ ಇನ್ನಿತ್ತ ಪ್ರೋಗ್ರಾಮ್ ತೂದಾಂಟು ನಾನು ಇತ್ತ ಎಲ್ಲಾಡೆ ಪೋಪಿನಿ ನಾನು ಎಲ್ಲೇ ಬರ್ಪ ಶೋಭೆ ಸೊ ಮೂಡ್ಪುರ ಕೆಸರು ಕೆಸರ್ದಲ್ಲ ಉಂಡು ಗುಂಡಿ ಗುಂಡಿ ಐಕೆ ಅನ್ನು ತೂ ಒಂದು ಪೋಪಿನಿ ಸೊ ಇನ್ನಿತ್ತ ಬ್ಲಾಗ್ ಇಷ್ಟ ಅಂದರೆ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ.